ಅಂಬುರುಗದೊಳನೇತ್ರೇ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯುಳು ಅಂಬಿಕಾಸುತ ವಿಘ್ನರಾಜನ ಬಿರಿದು ಸಂತುತಿಸಿ ಅಂಬುನಿಧಿಯಾತ್ಮಜೆಗೆ ಕೈ ಮುಗಿದ ಭುಜಾಸನವಾಣಿಯರ ಪಾದಾಂಬುಜೆಗೆ ಹೊಡಮಡುತ್ತವನ್ನಿಬೇನಿ ಕಥಾಮೃತವ ಪರಮಯ ಭಾಗವತರೋ ಮತ ಪರಮಯ ಭಾಗವತರೋ ಮತ ತುರದಿ ದರೆಯಳು ಗೆಲ್ಲರು ಪರಮ ಭಾಗವತಮಯ ಮತ ತುರದಿ ದರೆಯಳು ಕೇಳುವ ಪರಿತ ರೋಷ ಪರರಾಗುತ್ತ ಹರಿಯ ಪಾದಮನಿ ಹರಿದುತ್ತ ಹೊರಟರು ಅಂದಣ್ಣ ಯಾರು ಮಾತಾಡತೇಜೆ ಹೇ ಎನ್ನ ಮಧ್ಯೆ ಕಮಲ
ನಮ್ಮನ್ನು ಕೈ ತಡೆಗೆ ಲೆಪ್ಪಿದು ಒಂಜಿ ಪತ್ತಿರನ್ನು ಪಂಡರು ಪ್ರಾಯಗ ಬತ್ತದಾರು ನಿಕ್ಕುಲು ನನ್ನ ನಿಕ್ಲೆಗ ಮಲ್ಪುಡಾಯಿನಂಚಿನ ಕಜ್ಜ ಪಂಡ ಅವು ಮದಿಮೆ ಪಂಪಿಲೆಕ್ಕ ಸತ್ಯ ಅಂಚಾದ ಐಕು ಪಿದಾಳಗಾನ ಪಂಪುನಂಚಿನ ಪಾತಿರನ ಮಾಡಕ್ಕೆ ಅಂಡೇರು ಅಂದಣ್ಣ ಆ ಪೊರ್ತುಡು ಬೇರು ಬೆಜ್ಜದ ಪೂರ ಬೆಜ್ಜಲ್ಲ ನಮ್ಮ ಕಲ್ತೊಂದಿನ ಕುಲು ಅಂಚಪ್ಪುನಗ ನಮ್ಮ ಮನಸ್ಸಿಗೆ ಬೋಡಾಯಿನಂಚಿನ ಬೊಣ್ಣುಲೇನು ಅರಂತಡೆ ಹಿಡಿತ್ತೊಂದು ನಮ್ಮ ನಾಡೋನ ಹಿಡ್ದು ಬೆಜ್ಜೆಜಾಗ ಪೋದು ನಮ್ಮ ಪರಾಕ್ರಮನ ತೋಜಾದು ನಂಕು ಓಡಾಪುನಂಚಿನ ಬೊಣ್ಣುಲೇನು ನಮ್ಮ ನಾಡನಾಡು ಕಂಪುನಂಚಿನ ವಿಚಾರನು ಅರೆನ ಅನುಮತಿನ ಕೇಂದ್ರ ಅಂದ ಐಕ್ಯಾರ ಸಂತೋಷನೇ ಒತ್ತೊಂದೇರಿ ಅಂಚ ನಮ್ಮ ಪಿದಾಡ್ದು ಬತ್ತಿನ ಕುಲು ಅಂಗ ವಂಗ ಕಳಿಂಗ ಪಂಪುನಂಚಿನ ಅಭಯತೋ ಎಸಲಿನ ಭಾಗ್ಯ ಅಂದ ಅಲ್ಪದ ಅರಸ ಜಾತನೇನು ಪೂರ ಒಪ್ಪಾದ ಬುಡಿಯ ಕಪ್ಪ ಸಂಗ್ರಹಣೆ ನಂತೊಂಡ ಅಂದ ಆಡ ನಮ್ಮ ಬಕೊಂಜ ಉದ್ದೇಶ ಎಂಚಿನವು ಕನ್ಯಾರ್ಥಿಲಾದ ಕನಕಾರ್ಥಿಲಾದ ಪಿದಾಡ್ನಂಚಿನ ನಂಕು ಕನಕ ಏತೋ ಸಂಗ್ರಹಾಣೆ ಆಣ ನಮ್ಮ ಮನಸ್ಸು ಗೊಪ್ಪಿತಾಪನಂಚಿನ ಕನ್ನೇರ ದಿಗ್ಗಜಿನಾಣಗ ನಮ್ಮ ದಾದ ಮಲ್ಕೊಡು ಅಂದುಕೊಂಡದ ಆಲೋಚನೆ ಮಲ್ತಿದ್ವಿ ಏ ಒಂಜಿ ಸಾದಿನ ತೋಜಾಯ ಯಾನ ತೆನಕಾಯಿ ಮೇಟೆ ಬೋಪೆ ಈ ಬಡೆಕಾಯಿ ಮೇಟೆ ಬೋಲಣ್ಣ ಬಂತು ಲೆಕ್ಕ ಅಂದಣ್ಣ ಅಂಚನೆ ದುಂಬ ಬಾಯಿನ ಕುಲು ನಮ್ಮ ಯಾನ ಮಾಂಡವ್ಯ ಮುನಿನ ಆಶ್ರಮನು ಸೇರೊಂಡೆ ಅಯ್ಯ ಕುಲೆನ ಪಾತೆರನು ಕೆಬೆಕೊರೊಂದು ಆ ಸಂತೋಷಡುಪ್ಪು ನಂಚಿನ ಹೊರ್ತು ಈ ಕಾಡ ಕಿರಾತೆರೆ ಕೈಕ ತೆಕ್ಕದ ಬೂರಿಯ ಮೆಗ್ಯ ವಿಚಾರ ಎಂಕ ತೆರಿಡು ಆ ವಿಚಾರನು ತೆರೆದು ಯಾನು ಬರ್ತದೆ ನಾನು ಪಾರು ಮಲ್ಪೆ ಸತ್ಯ ನನ್ನ ನಮ್ಮ ಬೇತೆ ಬೇತೆ ಆದ ಗೋಪುನತ್ತು ಒಂಜಾದು ಒತ್ತಟ್ಟಿಡು ಕೋಡು ಅಂಚಾಡ ಮಾತ್ರ ನಮ್ಮ ಉದ್ದೇಶ ಈಡೇರಿಯರ ಸಾಧ್ಯ ಉಂಟು ಕನ್ಯಾರ್ಥಿಲಾದ ಕನಕಾರ್ಥಿಲಾದ ಪಿದಾಡ್ದ ನಮ್ಮ ತುಂಬ ಬಾಯತ್ತ ಪ್ರವೇಶನೇ ನಿಷಿದ್ಧಗೆ ಓ ಅಲ್ಪ ದಾದನ ಒಂದು ಚಿತ್ರ ತೋಜೊಂದುಂಡು ಶಶಿಪ್ರಭೆನ ಮದವರಕ್ಕೆ ಬರ್ತದನ ಮನ್ಪುಣ ನಮಕ್ಕೆ ಸ್ಪಷ್ಟ ಆತುಂಡು ದಾಯ ಗೊತ್ತುಂಡ ನಿಯಮ ಮೀರ್ದೆ ಅಲ್ಪ ಒಂದಲ್ಲಲು ಆಣುಲೆಕ ಪ್ರವೇಶ ಇಚ್ಚಿ ಬಂಡ ಅರ್ಥ ಎಂಚಿನ ಒಂದು ಅಂದು ಅಹಂಕಾರ ತಾಲೆಕ ನೇನು ಚಪ್ಪಡಾವ್ ನಂಚಿನ ಕೆಲಸ ಮಾಡು ದಾದ ಮಲ್ಪಗ ಗೊತ್ತುಂಡ ಮುಳಿಪ್ಪು ನಂಚಿನ ಮಾತ ಕೂಗೊಂಡು ನೀನು ಮಾತು ಪಡೆದು ಬೆದಾಡ್ಗ ಕಡೆ ಸಾವನ ಬರ್ಚಿ ಹೋಯ್
ಎನ್ನ ದರಟ್ಟು ಗಜ್ಜ ತುಂಬ ಈರು ತೂಬರತ್ತ ಇರ್ನ ದರಟ್ಟು ಗಜ್ಜ ಉಂಡ ಎಲ್ಲ ಕಣ್ಣು ಸೂಚನೆಗೆ ಫಲ ಕೊಡು ಬರೆದು ಬಾರ್ದಿನ ಯಜ್ಞ ಇಡಬಿಟ್ಟ ಬರೆಯರ ನಂಗೆ ತೀರುವ ಒಂದು ಸ್ತ್ರೀ ರಾಜ್ಯ ಓಹೋ ಸ್ವಲ್ಪ ಆಣಲೆಗ ಪ್ರವೇಶ ಇಜ್ಜಿ ನಿಗಲು ತೋಚ ಮುಲ್ಪ ಕಣ್ಣು ಕೂಡ ಏನನ್ನ ಅಜ್ಜಿಂದಲ ಪನ್ಪರ್ ಅತಿ ಈತ ಪ್ರಾಯ ಏನಕ್ಲಿ ಅಜ್ಜಿನ ಮನಂದ ಬೇಚದಾಲ ಬುಧರುಂಡದ ನೆನಕ್ಕೆ ನಾನು ಅಜ್ಜಿ ಲಕ್ಕ ಹೋಗಡ ಅಣ್ಣ ನನ್ನ ಅಂಬೇರಿನ ದೊಡ್ಡ ಬಂದಲೆತ್ತುಂಡಾವ ದೊಡ್ಡ ಅವು ಸರಿ ಜವನಾದಿಗೆ ಸಾಸಿತ ಅಂದು ಎನ್ನಡ ಇಲ್ಲ ನಿಖಲ ಪರಬೇರೆ ಉಂಡು ಅಂದಪ್ಪ ನಿಖಿಲಗ ದಿಟ್ಟಿ ಸಮ ಉಂಡ ಅತ್ತು ದಿಟ್ಟಿ ಸಮ ಇಚ್ಚಂದ ಇಡಮುಟ್ಟ ಬರೆಯರುಂಡ ತೆರಿದೇ ಬೈದನ ಕುಲು ಇಡಗೆ ಏರಿದೆ ಬೈದು ನಕಲ ಎಂಕಲ್ಲ ಎನ್ನಡ ಒಪ್ಪಸಲ ಪಾತರ್ಲ ಕತ್ತು ಎನ್ನ ರಾಣಿ ಶಶಿಪ್ರಭೆಗೆ ತೆರಿಂಡ ನಿಖಲ ಮೂಸುಂಟ ಮುಪ್ಪತ್ತಾಜಾವು ಶಶಿಪ್ರಭೆ ಅಲ್ಲಗ ಒಂಜಿ ವಿಚಾರಣ ತೆರಿಪಾಯ ಎಂಕುಲು ನಿನ್ನಡ ಇಚ್ಚತ ಅಂತದುಲ್ಲ ಕಾದೊಂದು ಎಂಕಲು ಏರು ಗೊತ್ತುಂಡ ಏದು ಪದ್ಮಾಖ್ಯಪುರದ ಪದ್ಮಶೇಖರ ಸಂಸ್ಥೆನ ಚೋಕಲು ಮಾರ್ತಾಂಡ ದೇಜ ಕಮಲಧ್ವಜ ಬಂಪಿನ ಅಂದ ಬೈದನ ದಾಯ ಗೊತ್ತುಂಡ ಆಯ್ದು ದಿಗ್ವಿಜಯ ನಿಖಲು ಚಾದೆ ನಿಖಲು ಜೀಗುಜ್ಜೆಗ ಬೈದು ನಕಲ ಜೀಗುಜ್ಜೆದ ಬೇರಲ್ಲ ಅಜ್ಜಿಲಿ ಬಾಯಲತ್ತನ ಗೊತ್ತುಂಡ ದಾಯಿಗ ಇದಕ್ಕೆ ಕೆಬಿಲ ಸಮಕೇನು ಜತ್ತ ಕೇನುಂಡು ದಿಗ್ವಿಜಯ ಕಪ್ಪನ್ನ ಸಂಗ್ರಹ ಮಾಡ್ಕೊಡುಂದುಲ್ಲ ಓ ಕಪ್ಪೆಲ್ಲ ಬೋಡಲಿಕ್ಕಿಲೆಗ ಯಾನೆ ಎಕಡೆ ಬಂದ ಕಪ್ಪೆವಾ ತೆಟ್ಲು ಕಪ್ಪೆವಾ ಈ ಅಜ್ಜಿಡ ನಮಕ್ಕೆ ಪಾತ್ರದ ಪ್ರಯೋಜನ ಇಜ್ಜಿ ನಿಖಿಲೆಗ ನಮ್ಮ ಕೆಲಸ ನಿಖಿಲ ಕೆಪ್ಪೆಗ ಮಾಡು ಕೆಪ್ಪೆಗೆ ಪಾಡರ ತೀರುವ ಕೆಪ್ಪೆಗ ಪಾಂಡ ಬಾರದ ಕೂರ್ಲೆಗ ಹೇಳಿಲಾಕಿಲ್ಲ ಅವಡು ಓ ಅದು ತಾಕತ್ ಉಂಡ ಇರೆ ತಾಕತ್ತು ಎನ್ನ ರಾಣಿ ಶಶಿಪ್ರಭೆಡ ದೂರು ಕರ್ಪೆ ದೂರು ಕರ್ಪುಡ ಒಟ್ಟಿಗೆ ಎಂಕಲ್ನ ದೂರನ್ನ ಕೊರ್ದು ಬಿಡು ನೆಗ್ಯ ಮರ್ಚಿ ಆಕಾರ ಬರಗೆ ಉಂಟು ಮುದ್ದಿನ ಚಪ್ಪಡ ಮಂಚಿನ ಕೆಲಸ ಅವಳು ಕಾಯ್ಕಾರನು ಕಟ್ಟುನೆ ಬರದಗಳ ಪಡುನೆ ಆನೆ ಬಾಕಿಲಿಡದೆ ನಮ್ಮ ಕೆಲಸ ಒಂದುಂಟು ಈ ವಿಚಾರಾಲಗೆ ತೆರೆಯುಡು ತುಂಬು ದಾದಾಪುಡುದು ತೂಗಾನ ಭ್ರಮರ ಕುಂತಲೆ ಮುಲ್ತ ಪ್ರಧಾನಿ ಕಮಲಗಂಧ
ಜಪ್ಪುಜೇರು ನಿಚ್ಚ ದಂಚಿನೆ ಒಲಗ ಚಾವಡಿನ ನೆನಪಾದೆ ಅವೇರು ಪಾರು ಪಾರು ಬರುന്നുള്ളರತ್ತ ಬೇಡವಮ್ಮ ನಾರಿ ನಮಗೆ ಕಾಡ ನೌಕರಿಯೇ ಅಮ್ಮ ಅಮ್ಮ ಕಾಡ ನೌಕರಿ ಕಾಡ ನೌಕರಿ ಮೂಡು ಪುರುಷ ಕಾಣುವುದಿವರು ನೋಡಿ ಮದವೇ ಮೂಡ ಪುರುಷರು ಕಾಣುತ್ತಿವರು ನೋಡಿ ಮದವೇ ಬೇಡವಮ್ಮ ನಾರಿ ನಮಗೆ ಕಾಡ ನೌಕರಿ ಮೂಡ ಪುರುಷ ಕಾಣುತ್ತಿವರು ಬೇಡವಮ್ಮ ಅಮ್ಮ ಬೊರ್ಚಮ್ಮ ಬೊರ್ಚಿ ಓಮ ಬೊರ್ಚಮ್ಮ ಬೊರ್ಚಿ ಹೆಂಚಿನಯ ವಾಮ ಬರ್ಚಿನ ಜೀರ್ದಾರಿ ಅವನಿಕ್ ಅಂಚತ್ತಮ್ಮ ಬೊಕ್ಕೆ ಎಂಚಿ ಕಸಬೇ ಬೊರ್ಚಿ ಹೌದಾನೆ ಈತು ತಡಾದ ಬೊಚ್ಚಿಲಾಯಿ ನಿನಿಕ್ ಬೊರ್ಚಿಲಿಂದ ಆಯ್ರೆ ಅಂಚಿನ ಒಂಜಿ ಕಡಕಟ್ಟು ನಡತು ನಮ್ಮ ತಾನೇಂಡು ನಮ್ಮ ಆನೆ ಬಾಕಿಲ್ದಡೆ ಇರುವೇರು ಜಕ್ಕ ಜವಣಿರು ದಂಡು ಜೊತ್ತೊಂದು ಬೈದಿರಮ್ಮ ನಮ್ಮ ಶ್ರೀರಾಜ್ಯಗೂ ಅನುಲನ ಪ್ರವೇಶನ ಹಾ ವಿಚಾರಣೆ ಮಲ್ತು ಜನ ಈ ಬಕ್ಕ ಬುಡುವೆನ ಹೇರಿ ದಾಯಿಗೆ ಬೈದಿನಿ ಸ್ವಲ್ಪ ನಾನು ಅಕ್ಕಲಿಗೆ ಕೆನ್ನೆಮ್ಮ ಅಂಚಪನು ಹಾ ಅಕ್ಕಲು ದೀವಿ ಕುಚ್ಚೆಗೆ ಬೈದಿನ ಅಕ್ಕಲಿಗೆ ನಮ್ಮ ತೋಟ ಹೊಡಿತ್ತು ನತ್ತ ನಾಲ್ಕು ಕೊರಡಿತ್ತು ನಮ್ಮ ತೋಟ ಪೂತ ಕೊಪ್ಪಳ ಪುರಾಲ ಗಾಡಿದಿರಮ್ಮ ಅಕ್ಕಲು ಪದ್ಮಪುರತ್ತ ಪದ್ಮಣ್ಣನ ಜೋಕುಲಿಗೆ ಏರ್ನ ಜೋಕುಲು ಪದ್ಮಪುರತ್ತ ಪದ್ಮಣ್ಣನ ಜೋಕುಲಿಗೆ ಅಮ್ಮ ಓಹೋ ಪದ್ಮಪುರತ್ತ ಪದ್ಮಶೇಖರನ ಜೋಕುಲು ಹಾ ಮಲ್ಲಯ್ಯ ಮಾರ್ದೆಗೆ ಎಲ್ಲಿಯ ಕಮಲೆಗೆ ಎಂಚಿನ ಮಲ್ಲಯ್ಯ ಮಾರ್ದೆಗೆ ಎಲ್ಲಿಯ ಕಮಲೆಗೆ ಅವು ಅಂಚತ್ತು ಹಾ. ಮಲ್ಲಾಯೇ ಮಾರ್ತಾಂಡ ತೇಜೆ ಹಾ. ಎಲ್ಯಾಯೇ ಕಮಲ ಧ್ವಜೆ ಅಕ್ಕಲಮ್ಮ ಒಂತೆ ಸರಿಯಾದ ಬನ ಎನ್ನ ಕೂಲಿದ ದೋಸೆ ಒಯ್ತ ದೋಸೆ ಕೂಲಿದ ದೋಸೆ ಅಮ್ಮ ಮೂಲಿದ ದೋಷ ಹಾ ಯಾನು ಜೋರ್ ಮಲ್ತಿನಕ್ಕು ಹಾ. ಎಂಕು ಪಡಿ ತಿಕ್ಕಣಮ್ಮ ಹಾ. ನನ್ನ ಈರ್ದಾಲ ಕೊರಡುಂದೇ ಇಜ್ಜಿ ದಯ ಹಾ. ನಿಕ್ ಎಂಚಿನ ಪಡಿ ತಿಕ್ಕನು ದಾನ ಮಲ್ತೇರು ಅಕ್ಕುಲು ಬಾರಿ ಅಹಂಕಾರದಕ್ಕಲಮ್ಮ ಹಾ ಏತು ಅಹಂಕಾರ ಪಂಡ ಅಮ್ಮ ಏತು ಅಹಂಕಾರ ಪಂಡ ಅಕ್ಕಲು ಸುರುಟು ಎಂಕೆ ತಾಗಿನಮ್ಮ ಅಂದಯ್ಯ ಹಾ ಆ ಜವನೇರು ಹಾ. ಈ ಪ್ರಾಯದ ಪರಬುಗಳ ಹಾಗೇರ ಮೆಲ್ಲ ತಾಗದುಂಡ ಆತೆ ಆಕುಲು ಒಂಜಿ ತಾಗಿನೆಟ್ಟು ಎನ್ನ ಎಲು ಮುಳ್ಳು ಪುರಾ ನುಸುಲಾಯ್ಲ ಕಾಂಡು ಹಾ ಆತೆ ಅತ್ತಮ್ಮ ಮುಖದ ದಂಡು ಅಕುಲು ನೋತೆರು ಅಂದ ಕಾರಡು ತೊಂಕಿರು ಹಾ ಒಂಜಿ ಪಿಸಿಂಟು ಬತ್ತುಂಡು ಪಂಡ ಹಾ ಯಾನ್ಲ ಪಾಡಿಯೆ ಅಕಲ್ಲ ಪಾಡಿಯರು ಯಾನ್ಲ ಪಾಡಿ ಅಕಲ್ಲ ಪಾಡಿಯರು ಅಕುಲು ಪಾಡ್ನಿ ಪೆಟ್ಟು ಯಾನ್ ಪಾಡ್ನಿ ಬೊಬ್ಬೆ ಆತೆ ಮಲ್ತೀನಿ ಬೊಕ್ಕ ಹಾ ಶಶಿಯಾನಿ ಎನ್ನ ರಾಣಿ ಶಶಿ ಪ್ರವೇಣ ದೂರ ಕೊರ್ಪೆಂದಕ್ಲಿ ಪೋಡಿಗಟ್ಟಾಯ ಓಹೋ ಹಾ. ಅಪಗಾಕಲು ಪೋಡಿದು ಬಲ್ತೇರ ಪೋಡಿಗೆನ ಅಕುಲಿಗ ಪೋಡಿಗೆದ ಸಂತಾನವೇ ಇಜ್ಜಿ. ಅಂದ
ಒಂಜಿ ಮೋನನ ಕೆಂಪುದ ಪೊಡಿ ಮಣ್ಣನ ಮೋನೆಗೆ ಪೂಜಿನಿ ಪನ್ಪೆ ಏತು ಪೊರ್ಲುದ ಮೋನನ್ನ ಹಾಳು ಮಂತು ಪಾಡಿಯರಗಲು ಹಾ ಈ ಸುಣ್ಣದ ಘಾಟುಗಳ ಬೆಟ್ಟದ ಉರಿಕಲ ಜಪ್ಪನ ಕಣ್ಣ ನೀರು ತೂಲಮ್ಮ ಎನ್ನ ಪಗೆ ಮಾನಲಿಗಲ ಈ ಕಸಬು ಬೊರ್ಚಿ ಎಂಕಿ ಕಸಬು ಬೊರ್ಚಿ ಅಮ್ಮ ಎಂಕಿ ಕಸಬು ಬೊರ್ಚಿ ಅಕ್ಲೇಗು ಸರಿಯಾದ ಶಿಕ್ಷಣ ಏನು ಬರ್ಪೆ ನಿಕಲ ಕೆಲಸ ನಿಕಲ ಪೋಲೆ ಅಮ್ಮ ದಾನೆ ಕೈ ಕಾಯಿನ ಗಡಿಕ್ ಮರ್ದು ಮಲ್ಪರೆ ಒಂದು ನಾಳಿಂದ ರಜೆ ಬೋಡಾಂಡಮ್ಮ ಎಂತ ನಿನ್ನ ಕೆಲಸ ತುಲ ಆವಮ್ಮ ಐದಿನ ಜವಾನಿಯರಿಗೆ ಸರಿಯಾದ ಶಿಕ್ಷಣ ಏನು ಕೊರೋಡು ಕಮಲಗಂಧಿನ ದಂಡದ ದುಂಬಾಲಾದ ತಂದು ಇತ್ತನ ಅಂಕದ ಕಲಕು ಪಾಪೆ ವಿಚಾರಣೆಗ ಮಹಾರಾಣಿ ಆಯ್ನ ಈರ್ಪೋಪಿನ ಅಗತ್ಯ ಇಜ್ಜಿ ಅಂಕದ ಬುಲ್ಲಿಯ ಎಂಕ ಕೊರ್ಲೆ ಆಡುಲೆನ ಅಹಂಕಾರದ ಅಡಂಗಾದಿ ಅನ್ ಬರ್ಬೆ ಭ್ರಮರ ಕುಂತಳೆ ಅಮ್ಮ ನಿನ್ನ ಪಾಕರ ಕೇಳಿದು ಭಾರಿ ಸಂತೋಷ ಅಂಡು ಕಮಲಗನ್ನಿ ನೊಟ್ಟುಗು ಗಂಡದ ದುಂಬಾಲಾದ ಪೋರ ಅಂಕದ ಬುಲ್ಯನ್ ಕೊರ್ಪೆ ವೈದ್ಯನ ಜವನೇರು ಸಾಮಾನ್ಯರತ್ತು ಅಂಚಾದು ನಿಕಲ್ನ ರಕ್ಷಣೆಗುಂದ ಅದೃಶ್ಯಂಜನಲ ಕೊರ್ಪೆ ಗಂಡು ಸಾದಿದು ಕೊಡಿನು ರಾಪವನ್ನು ಬಲೆ ಹೋದ ಬಲೆ
ಮರ್ಯಾದೆ ಕೊರಡು ಪಂಡ ನಿಖರೆ ಗೊತ್ತುಜ. ಯತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾಹ. ಅಲ್ಪ ಪೊಣ್ಣುಲೆಗ್ ಮರ್ಯಾದೆ ಕೊರ್ಪೇರ್, ಅಲ್ಪ ಪೊಣ್ಣುಲೆಗ್ ಪೂಜೆ ಮಲ್ಪೇರ, ಅಲ್ಪ ದೇವತೆಲು ಉಪ್ಪೇರ್ಗೆ ಎಂಕಲ ಗಂಟಲ ಗುರ್ಕಾದಿನ ಸೋಪಾಯದ ಮಾತ್ರವು ಈ ಮಲ್ಲ ಬಿರ್ಸೆಂದೆ ನೋಡ್ಚಿ ಎತ್ತ ಬೈದಿನೇ ಅದು ಮುಲ್ಪದ ಪ್ರಧಾನಿ ಭ್ರಮರ ಕುಂತಲೆ ಸಾಮರ್ಥ್ಯ ಇತ್ತಡ ಎಂದಡ ತೋಜಾಲ ತೆಲಿಕೆಲ್ಲ ಬರ್ಪುಂಡು ಅಂದ ದಾಕೇನು ಪೊಣ್ಣುಲೆನ ಮರ್ಯಾದಿ ಏಪಲ ಮೊರಂಪುದಿತ್ತು ಪಂಪಿನ ಪಾತೆರ ಪೂರೆಲೆಗಳ ತೆರೆದುಪ್ಪುನನೆ ನಿನ್ನ ಬೀರು ಬಿಡಿಸಲೇಗಿದ್ದನಲ್ಲ ಏನಾಡು ಗಜಪಾಲ ಪೊಣ್ಣುಲೆನ ಸಾಮರ್ಥ್ಯ ಎಂಚ ಪಂಡು ನಿಕ್ಕು ಬಾಯ್ಟ್ ಪಂಡ ಅರ್ಥ ಒಂದು ಕಳವಳಿಸುತ್ತ ದುಃಖದೇ ದುಃಖದೇ ತಮ್ಮ ಮಾತಾಡೋ ತಮ್ಮ ಎದ್ದಿ ಬರಿ ದುಃಖದೊಂದಿಗ ಮಾತಾಡತೆ ಜನ ನೋಡುತ್ತ ಮಾತಾಡತೆ ಜನ ನೋಡುತ್ತ ಅರೇ ಯಾರಿವನು ಅರೇ ಯಾರಿವನು ಸುಂದರ ಪುರುಷ
ಯಾರಿವನು ಸುಂದರ ಪುರುಷ ಸುಂದರ ಪುರುಷ ಈತ ಸ್ಮರಣಿ ತೋರುವುದು ಮನಗೆ ಈತ ಸ್ಮರಣಿ ತೋರುವುದು ಮನಗೆ ಸ್ಮರಣಿ ತೋರುವುದು ಮನಗೆ ಈತ ಸ್ಮರಣಮೈತೆ ತೋರ್ಬೋದು ಮನಗೆ ಅರುಷ ಅರರೆ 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 ಸ್ಮರಣದ್ದು ಮನಗೆ ಹರುಷ ಅರರೆ ಆಹ ಮೊಗದಿನಗೆ ಆಹ ಆಹ ಮೊಗದಿನಗೆ ಸೋವುದು ಆಹ ಮೊಗದಿ ನಗೆ ಸೋಸುವುದಗಿ ಬರುವೆ ದೇಹ ಸುಬರ್ಣೆ ಗಾತಿಯ ಮೇರುದು ಆಹಾ ಆಹಾ ಮಗನಿನಗೆ ಸುಸುಮದು ಇವನ ದೇಗ ಸುವರ್ಣ ಕಾಂತಿಯ ಮೇರುದು ಮೋಹವು ಇವನೋಳ್ ಪುಟ್ಟುತ್ತಲೇ ಕೂದು ಮೋಹವು ಇವನೋಳು ಪುಟ್ಟುತ್ತಲೇ ಕೂದು ಎನ್ನ ಸಾಗದ ಜನ್ಮವುದು ಮರೆಯಲು ಅರರೆ ಅರರೆ ಯಾರಿ ಬಡು ಸುಂದರ ಪುರುಷ ಅರರೆ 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 ಇಮೆನಾ ಪೊರ್ಲು ಪೊಲಿಕೆ ವರು ಒಡ್ಡಾರ ಆಯಾ ಆಕೃತಿ ತೂನಗ ಮೇಯಿ ಮರ್ಲುಂಡು ಮನಸ್ಸು ನಲಿಪುನ ನವಿರಾಂಡ್ ಆಣುಲು ಇತಲಾ ಪೊರ್ಲುಪ್ಪೇರ ಎಂಕೆಂಚ ಗೊತ್ತಾವಡು ಎಂಕಲ್ಲ ರಾಜುಡು ಆಣುಲ ಇಜ್ಜತ ಆಂಡ ಪೊರ್ಲುದಾಯ ಪಂಡ ಆ ಮನ್ಮತೆಗೆ ಅವೇನಿಕ್ ಸುಳ್ಳಾಂಡ್ ಇಂಬೆ ಆ ಮನ್ಮತಡ್ಲಾ ಪೊರ್ಲುಲ್ಲೆ ಪಂಡಿ ಎನ್ನ ಮನಸ್ಸು ಪಂದ್ಕೊಂಡು ಇಂಚಿತ್ತೆ ಪೊರ್ಲು ಕಂಟದ ಹಣನ ಕೈಪತ್ತುನ ಭಾಗ್ಯ ಎನ್ನ ಅವಡು ಆಯ್ಕೆ ನಾತಿಗೆ ಅಂತ ಪಾತೆರನಿತ್ತಂಡ ಆಪುಂಡ ಆರೆನ ಕೈತ್ತಾಲ್ಬೋದು ಪಾತೆರ್ ಪತ್ತು ಉಪೆ ತೂಕ ಏತಕ್ಕೆ ಮೌನವಾಗಿರುವಿ ಏತಕ್ಕೆ ಮೌನವಾಗಿರುವಿ ಮಾತನಾಡು ಮದಿವಂತ
ಮತಿವಂತ ಬಿದ್ದಯತ ಜೀವನ ವಿರೋಗದ ವ್ಯಾಖ್ಯಾನೇನು ತಿಳಿಯದೆ ಎಸಗಿದ ತಪ್ಪನೆ ಕ್ಷಮಿಸು ಮತಿವಂತ ಫಲವನ್ನು ರಚಿಸು ಮನವಿರಿಸಿ ಮತಿವಂತ ಪ್ರೀತ ಆಹಾ ಇಮೆ ಏನು ಇಮೆ ಮಣಿಪಂದೆ ಕೊಲ್ಲುದೆ ಅಂಚಾದ ಇಮೆ ನಾ ಪೊರ್ಲು ಪೊಲಿಕೆಗ್ ಗಾಂಭೀರ್ಯಗು ಯಾನ್ ಸೋತದ ಬೈದಿನಲ್ಲ ಅರೆನ್ ಪಾತೆ ಪಾತೂಪೆ ಸ್ವಾಮಿ ಪಾತೆಲ್ಲ ಸ್ವಾಮಿ ವರಾಯನಡ ಪಾತೆಲ್ಲ ವೆಕ್ಯ ಯಾನ್ ಲವೆ ಪಂಪಿನಿ ವರಾಯನಡ ಪಾತೆಲ್ಲ ಸ್ವಾಮಿ ವರಾಯನನ ತೂಲೆ ಸ್ವಾಮಿ ಯಾನ್ ಲವೆ ಪಂಪಿನಿ ಇರ್ನ ಪೊರ್ಲು ಪೊಲಿಕೆಗ್ ಗಾಂಭೀರ್ಯಗು ಸೋತದ ಬೈದಿನಾಲ್ ಯಾನು ಈರ್ ಇಂಜನೆ ಮಣಿಪಂದೆ ಕೊಲ್ಲುದಾರ ಯಾನಿರನ್ ಏತ್ ಪಾರ್ಪ ತರ್ಪಾಂಡಲ್ಲ ಈರ್ ಪಾತೆರೊಂದಿಜ್ಜರು ದಾಯಕ ಸ್ವಾಮಿ ಓಹೋ ಇಮ್ಮೆ ಈರ್ನ ಮೆಗ್ಗೆ ಎಂದು ತೆರಿಯಂದೆ ಕಾಳಗದ ಕಳ್ಳೊಟಾಯನ್ ಸೋಪಾಯೆ ಎನ್ನ ತಪ್ಪಾಡು ಸ್ವಾಮಿ ಎನ್ನ ತಪ್ಪಾಡು ಐಕೀರ್ ಎಂಗೆ ಇಂಚಿನ ಶಿಕ್ಷೆ ಪೋಡಾಂಡಲ್ಲ ಕೊರ್ಲೆ ಆಂಡ ಪಾತೆರಂದೆ ಮಾತ್ರ ಕುಲ್ಲೊಡ್ಚಿ ಈರ್ನ ಪೊರ್ಲು ಪೊಲಿಕೆಗೆ ಅನು ಮನಸೋತದ ಬೈದಿನಾಲ್ ಯಾನು ಆತೆತ್ತು ಈರೆನ್ನ ಕೈಪತ್ತದು ಎನ್ನ ಬದುಕುಗು ಆಸರೆ ಕೊರ್ದು ಎನ್ನ ಬಾಳ್ವೆನು ಬೆಳಗಾವಡೊಂದು ಯಾನು ಎರಡು ನಟ್ಟೊಂದಲ್ಲೇ ಸ್ವಾಮಿ ಅಂಕದ ಕಲಟು ಮೂರ್ಮಂಚಿನ ಈ ಬರ್ತೋಡು ಹಾ ಚಮಾತ ಪಾತೆರೊಂದುಲ್ಲತ್ತ ಹಾ ಈ ಏರನೆಂಟು ತಿಳಿದ ಜಂತ ಎನ್ನ ಪೊಲು ಬೈಜೆ ಯಾನು ಮುಲ್ಪದ ಪ್ರಧಾನಿ ಭ್ರಮರ ಕುಂತಲೆ ಬೈದಿನಿ ಪವರೋ ಗಂಡಲ ಇರೆನ್ ತೂಯಿ ಪಕ್ಕ ಎನ್ನ ಮನಸ್ಸು ಬದಲಾಂಡು ನನ್ನ ಎಂಕಿರ್ನ ಪಾದ ಸೇವೆ ಬಿಟ್ಟು ಬೊಕ್ಕದಾನ ಬುಡ್ಚಿ ಒಣ್ಣೆ ಹಾ ಎನ್ನ ಮೆಕ್ಕೆ ಮರಳ ಮಂಚಣ ಇಂಚ ಮುರುಗಪ್ಪು ಮಂಚಿನ ಬರ್ತುಡು ಹಾ ಈ ದಾಡ ಪಾತೆರೊಂದುಲ್ಲಪ್ಪ ಹಾ ಮಾತ ಪಾತೆರು ಮಂಚಿನ ಬುಡ್ತ ಅಂಚ ನಿಮಗೆ ಮತ್ತಿ ಬರ್ಪಿನ ಲೆಕ್ಕ ಯಾರು ಬಲ್ಪೆ ಅಂಚಾದ ಅಲಡ ವಾ ಪಗೆಲ ನಿಕ್ಕು ಬಡ್ಚಿ ಹಾ ಆ ಸಾರೀ ಮಲ್ಲ ಉಪಕಾರ ಅಂದೆ ಎಂಕುಲು ಬರ್ಕೋಣ ಹಾ ಮೆಚ್ಚ ಹೋಯ್ನಮ್ಮ ಇದು ದಾದ ಬರ್ಪಿನಿ ನನ್ನ ಸ್ತ್ರೀ ರಾಜ್ಯಕ್ಕೆ ಪೋಪುಡು ಬೋರೆ ಹಾಕೊಂಡ ಇಂಕು ಯಾನಿಗಲ್ಲೊಟ್ಟೆ ಬರ್ಪಿನಾಲು ಕೂಡೆ ಯಾನಿಗಲ್ಲೊಟ್ಟೆ ಬರ್ಪಿನಿ ಅಂದಂದು ಆಡೆ ಪೊಂಡೆಯನ ದೀಪುಜರ ಯಾನಿಗಲ್ಲೊಟ್ಟೆ ಬರ್ಪಿನಾಲು ಇದು ಬರ್ಪುನ ಪೂರ ಸರಿ ಹಾ ಒಂದೇ ವಿಚಾರ ಬಂಪೆ ನಿನ್ನ ಜವಾಬ್ದಾರಿ ನಿಕ್ಕು ಹಾ ಕಾಲ ಹೆಚ್ಚು ಕಮ್ಮಿ ಆಡ ಎಂಕುಲು ನಿನ್ನ ಅಂತ ಸಾಮರ್ಥ್ಯ ಏನಡ ಉಂಟು ಉಂಡತ್ತ ಹಾ ಅದು ಬರ್ಪೆ ನೀನು ಮಾಡು ಬರ್ಪೆ ನಾನು ಬರ್ಪೆ
ಒಪ್ಪಿಸಾದರು. ಆಂಡ ಈ ಶಶಿ ಪ್ರಭಾದೇವಿ ಏನನ್ನು ನೆನೆತೊಂದಿಪ್ಪೊಡ ಅಲೆಗು ದಾದನೋ ಸಂಕಷ್ಟ ಬತ್ತಿಪ್ಪೊಡು ಅಂಚಾದು ತಡ ಮಲ್ಪುಜಿ ಇತ್ತನೇ ಪಿದಾಡುವ ಶ್ರೀರಾಜ್ಯಗು
ಬರಲೆ ಎನ್ನ ಈ ಭಯಂಕರವಾದ ರೂಪಂತೂದಲ ಆಸ್ಕಂದೆಯ ದುರಂತದರತ್ತ ನಿಗಲ್ಲ ಪೋಕಾಲದ ತಿಗಲನೆ ಮಾರಿಯ ಆದಿಡು ಪನ್ಪೆ ಆ ಪಣ್ಣನು ಎಂಕು ಒಪ್ಪಿಸದು ಬಲಿತಾಡ ಒರಿವಾರು ಈ ಜಡ ನಿಗಲಿ ಬಲ್ತು ಪೋಯ್ನ ಕಾರು ಬಂದತ ನಿನ್ನ ಇನ್ನ ಕಾಯ್ನ ಬೊಚ್ಚಣ್ಣ ತಾಯಿ ಕಣ್ಣುಲಿಗೆ ಬಂದ ಬರೋದಿಲ್ಲ ಆಡಲೇನ್ ತುಯ್ದ ಕಣ್ಣು ಒಂದತ್ತ ನಿನ್ನ ಕಣ್ಣು
ದುಃಖವನು ಹರಹರ ಈ ದುಃಖವನಾದಡರೆ ಹರವೇ ಎಂಕಿಂಚಿನ ದುರ್ಗತಿ ಒದಗಂಡು ಈ ಕಷ್ಟನು ಎರಡು ಪನಡು ಎಂಚ ಸಹಿಸನಡು ಸುಖತಗಳಿಗೆ ಬತ್ತಂಡಂದು ಸಂಬೋರ್ ಮುಡಿತ್ತೆ ಆಂಡ ಸಂಕಷ್ಟದ ತೆಡಿಲಿಗೆ ನಾಶಾಗೋಪುರ ಪೊಡಿ ಪೊಡಿಯಾದ ನೆಲಸ ಮಾಡು ಅಯ್ಯೋ ದೇವರೇ ಈರೇ ಎನ್ನ ಕಷ್ಟನು ಪರಿಹಾರ ಮಲ್ತದು ಏನನ್ನು ಕಾಪಾಡು ದೇವಾ ಈರೇ ಕಾಪಾಡು ದೇವಾ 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 ಕಾಪಾಡು ಅಯ್ಯೋ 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 ಏರಾಡಲ ಉಲ್ಲೇರಾ ಅಯ್ಯೋ ಕಮ್ಮರ ಕುಂತಾಳೆ ಇಂಚ ಬಲ ದಾದ ನಿನ್ನ ಅವಸ್ಥೆ ಬಾರಿ ಬೇರೆಡ ಒಳಗೆ ಗೋಡಾಯಿ ನಂಚಿನ ವರ್ಧನ ಮಾಡ್ಬೋದು ಐಗುಳನ ಕೈತರೆಪ್ಪು ನಂಚಿನ ಬರ್ತೋಡು ಕೆಲವು ಮರ್ದನೆ ಅಂಕ ಯಾರು ಕಂಡುಕೊಡ್ತೇವೆ ಅವೇ ಮರತ ಇರೇನು ದೆತ್ತದು ಆ ಮರ್ದನ ಇಷ್ಟೇ ತುಂಬುಡ್ಲ ಒಂತೆ ಉಲ್ಲಾಸ ಉಲ್ಲಾಸ ಬರ್ತಾನೆ ನಿಗಲ್ ಬತ್ತಾರತ್ತ ಭಾರಿ ಎಡ್ಡೆ ಹಾ ಇತ್ತೆ ಅವ ಯಾರು ಆಯೆ ಭೂತ ಹಾ ಆಯೆ ನಿಗುಲೇನಂದ್ ಬಿಡ್ತು ಬಲ್ತಾರತ್ತ ಅದಾಗ ಬತ್ತಿನಾಯೆ ಗೋರು ರೂಪಿ ಪಂಟು ಘೋರ ರೂಪಿ ಹಾ ಆಯೆ ಸ್ತ್ರೀ ರಾಜ್ಯದ ರಕ್ಷಣೆಗೂ ಉಲ್ಲಾಲ್ದಿ ನೇಮಕ ಮಲ್ಲಿನ ಗಂಡಗಣ ಶಶಿಪ್ರಭೆ ವರಹ ಮಾಲಿಕೆಯನ್ನು ಕೈಟ್ ಬತ್ತಂದು ದೇವಿ ನೆನೆತಿಂಡ ಆಯೆ ಪ್ರತ್ಯಕ್ಷಾಪೆ ಅಂದ ಹಾ ಅಂಚಾಂಡ ಶಶಿಪ್ರಭೆಯನ್ನು ಸೋಪಾವನಂಚಿನ ಸಾಧಿದಾಲ ಉಂಟ ಐಕೊಂಜಿ ಸಾದಿ ಉಂಡು ಶಶಿಪ್ರಭೆ ಜಪ್ಪುನಗ ವರಹ ಮಾಲಿಕೆಯನ್ನು ಕೆಕ್ಕೆಲ್ಡು ತೆತ್ತದೀದು ಜಪ್ಪೋಲು ಅವೇ ಪೊರ್ತುಗು ಪೋದು ಆ ವರಹ ಮಾಲಿಕೆಯನ್ನು ನಮ್ಮ ಸ್ವಾಧೀನ ಮಲ್ಪೊಡು ಆ ಇಕ್ಕಲ ಒಂಜಿ ಸಾದಿ ಉಂಡು ಎನ್ನಡ ಕಾಳಗದ ಅಂಕದ ಕಳಕು ಬಂದಾಗ ಶಶಿಪ್ರಭೆ ಎಂಕಲ್ಲ ರಕ್ಷಣೆಗಂದು ಅದೃಶ್ಯಾಂಜನನು ಕೊರ್ತಲು ಅದೃಶ್ಯಾಂಜ ಅವೇನು ಮುಂಡುಗು ಬೊಟ್ಟು ಪಾಡಂಡ ನಮ್ಮ ಎರೆಗಲ ತೋಜುಜ ನಂಕ್ ಮಾತೆರ್ಲ ತೋಜುವೆರು ಹಾ ಉಂಡ ಹಾ ಇತ್ತೆ ಅವನಿನ್ನ ಕೈಟುಂಡ ಎನ್ನ ಕೈಟುಂಡು ಸುರಕ್ಷಿತವಾದುಂಡು ಬೊಕ್ಕದಾನೆ ಎಂಕು ಪೋಡಿ ಹಾ ಇತ್ತೆ ಐನೆಂಕು ಕೊರಡು ನಾಡ ಹಾ ಕೊರ್ಪೆ ಕೊರ್ಪ ಕೊರ್ಪೆ ಕೊರ್ಪೆ ಇಂಚಮಲ್ಲ ಪಾತೆರ ನಂಬೋಲಿಯ ನಾ ಹೊಣ್ಣ ಮನಸ್ಸಿನ ಏಪಲ ಅರ್ಥವಂತೋ ನೀರು ಸಾಧ್ಯಜಿಗೆ ಎನ್ನನ್ನು ನಂಬೋಲಿ ಎನ್ನನ್ನು ನಂಬೋಲಿ ಅಂಚಾಣ ಈ ಅದೃಶ್ಯಾಂಜನ ಪರೀಕ್ಷೆ ಪರೀಕ್ಷೆ ಮಾಡ್ತದೀಯ ಹಾ ಅವೇ ಎಷ್ಟೊಂದ್ಲೆ ನಾ ಮುಂಡಾಗ ಬಟ್ಟು ಮಾಡೋದಿಲ್ಲ ತೋಜೊಂದಿಲ್ಲನಾ ಇಚ್ಚಣ್ಣ ಇರುವರೆಲ್ಲ ತೋಜುಜಿ ಅಂಚಾಣ ನಾನು ನಂಬೋಲಿ ದಾ ಮನ್ನೇತೇನು ಮಾಚಾದ ಉಂಟದೆ ಹಾ ಇತ್ತೆ ತೋಜೊಂದಿಲ್ಲ ಓ ಸರಿಯಾಗಿ ನಂಬಿಕೆ ಆಂಡ ಹಾ ಸರಿಯಾಗಿ ನಾ ಬರ್ತುಂದು ನನ್ನ ಕಡೆ ಸಾವನ ಸರಿಯತ್ತೆ ಹಾ ಆಯ್ ಶಿಕ್ಷೆ ಕೊರಡೆ ಶಶಿಪ್ರಭೆನ ಅದೇ ತಡೆ ಹಾ ಯಾರ ಬಾಬೆ ಹಾ
ಇದು ಭ್ರಮರ ಕುಂತಳೆ ಬಂಡಿರಕ್ಕನೆ ಅದೃಶ್ಯವನ್ನು ಮುಂಡಾಗ ಕೊಟ್ಟುವುದಿದ್ರಿ ಶಶಿಭ್ರಮೆನ ರಂತಡೆಗ ಬೈದೆ ಆಲು ಜಪ್ಪುನಂಚಿನ ಅದೆತ್ತವಾಯಿ ಬೈದೆ ಒಂದುವೇ ಸರಿಯಾಯಿನ ಕೊರ್ತು ವರಹ ಎತ್ತಡು ಮನೆ ಬಂದ ಜತ್ತೊಂದುಲ್ಲಲು ಈ ಪರ್ತಡು ಆ ಮಾಲೆನ ಎನ್ನ ಕೈವಶ ಮಾಡ್ತಾನೆ ದಾದ ಹಾಕೊಡ್ತು ಹುಡುಗಿ ನೋಡಿದರು ಸರಗಾನದಿರಲು ಗಣಗಣಿಸಿ ಮೂಜೆಯೊಳು ಬಿದ್ದು ಮರುಗಿದಳು ಶಶಿಪ್ರಭಿಯೋ ಜಪ್ಪುನಗಾಯನ್ನ ವರವ ಮಾಲಿಕೇನು ಮಂಚಾದ ಕೊಂಬುಗೂ ನೇಲದಿತ್ತೆ ಹಾಂಡ ಇದ್ದ ತೋಜು ಜತ್ತ ಅಯ್ಯೋ ಉಲ್ಲಾದಿಯೇ ಹೊರಗೈದು ಬೈಗಾರೆ ಯಾರು ಬಂದು ಬರೆದರದೆ ಹರನ ಸತಿಗೆ ಕರುಣದಿಂದ ದರೆಯೇ ಅರಸಿಯೇ ಹಾರ ಕೈ ಸೇರಿತು ಬಂಗಾರ ಹರವು ಯಾರು ಸರೈಗುವುದು ಜನ್ಮಯ ಕೈಗೆ ಸರದಿಗೂ ಜನ್ಮಯ ಕರಗಳು ಶರಣರಾದರೆ ನಿನ್ನ ಕರುಣಿದು ರಕ್ಷಿಸಿಯೇ ಶರಣರಾದರೆ ನಿನ್ನ ಕರುಣದಿ ರಕ್ಷಿಸಿ ಕರಗರದ ನಿಲ್ಲುವರನು ಪಾದೆಯು ಬರಿದೆ
ಜ್ಞಾನನೋ ನಿನಗುದೋ ಅಂಚಾದ ಪಂಡೆ ಭಾರಿ ಬಿಡ್ಸೆ ಎಡ್ಡೆ ಪಾತೆರಡು ಬಂದ್ಪೆ ಆ ಸರನು ಎಂಕುಕೋರು ಅಲೌಕಿಕ ಶಕ್ತಿನಿಯಾನು ಖಂಡದು ಸಂಪಾದಿತದು ನತ್ತು ಆ ದೇವಿಯೇ ಒಲಿದು ಕೊರ್ನ್ಯ ಪ್ರಸಾದ ಅವು ಅವೇನು ಈ ಕಣ್ಯನ್ನಾಂಡಲ ನಿನ್ನ ಫಲಿತಗು ಬರೊಂದು ಶಶಿಪ್ರಭೆ ತಾನೇ ಉಂಟಲ್ಲ ನಿನ್ನ ಬಾತ ನಿನ್ನ ಈ ಹಾರನು ಕೈವಶ ಮಂತನ್ನ ಹಿಡಿದು ಬಕ್ಕ ಯಾನು ಮುಲ್ಪ ಉಂಟುದೇನ ಬಲಿತದ ಬೋತ್ವೆ ಅಂಚ ಮಲ್ತಜಿಯಾನು ನಿನ್ನ ತಪ್ಪುನು ನಿಕ್ಕ ತೆರಿಪಾಡು ಯಾರು ಅಂತ ದಾದ ಮತ್ತೆ ಗೊತ್ತುಂಟ ಲೋಕಡ್ ಕೆಲವು ನಿಯಮ ಉಂಟು ಐನು ಮೀರ್ದು ನಮ್ಮ ನಡತ್ತು ನಿಂದಾಡ ಅವು ದೇವರನ್ನು ಮೀರ್ದು ನಡತ್ತಿಲಕ್ಕ ಚಾದು ಆಣನ ದ್ವೇಷದ ಕಟ್ಟನ್ನು ನಚ್ಚಿನ ಆ ವಿಚಾರ ನಿನ್ನ ಮನಸ್ಸಿಟ್ಟು ಕುಡಾಡ ಮಾತಿನ ಬಾತೇಳ ನಿಕ್ಕ ಪೊರ್ತುಚ್ಚಿ ಬಲದೊಬ್ಬರಿಗೆ ವರಿಸುವುದು ಬಂದ ಕಮಲ ಗಂಧಿನಿಯು ಎನದ ಮೇವರಿದು ನುಡಿದಳು ಶಶಿಪ್ರಭೆಲ್ಲ ಭ್ರಮರ ಕುಂತಲೆಲ್ಲ ಏ ಮದ್ಮೆಯವಳು ಕಮಲಗಂಧಿ ನಿನ್ನ ಮೀಕೆ ಕಮಲಧ್ವಜೆ ಮದ್ಮೆಯವಳು ಮುಂದೆ ಎನ್ನ ಅಪ್ಪಣೆ ಹಾಲೆ ಶಶಿಪ್ರಭೆ ನಿನ್ನ ಮನಸಡು ಇತ್ತಿನ ಆನದ್ವೇಷನು ಮದತದು ಈ ಮಾರ್ತಾಂಡ ತೇಜನು ಕೈಪತದು ಸುಖ ಸಂತೋಷಡು ಉಪ್ಪುಲೆ ನಿಕ್ಲೆಗು ಮಾತೆರೆಗ್ಲಾ ಎಡ್ಡೆ ಅವಡು
ದೇವರು ಎಡ್ಡೆ ಮಲ್ಪಡು ಎಡ್ಡೆ ಮಲ್ಪಡು ಎಡ್ಡೆ ಮಲ್ಪಡು. ಬಂದಲೆ ವಿಶ್ವ ತುಳುವೆರೆ ಆಯನ ಈ ಮಲ್ಲ ಚಾವಡಿಟ್ಟು ದೂರದ ಮುಂಬೈ ಹಿಡ್ದು ಪೊಂಜನಕಲ್ನ ಒಂಜಿ ತಂಡ ಕಲಾ ಯಕ್ಷಗಾನದ ತಂಡ ಬತ್ತದ ಮುಲ್ಪ ಕಾರ್ಯಕ್ರಮ ಕೊರತಿನಂಚಿನ ಆ ತಂಡದ ಮಹಾಂತ ಕಲಾವಿದರಿಗಳ ವಿಶ್ವ ತುಳುವೆರಾಯನತ ಸರ್ವ ಸಮಿತಿ ಪರವಾದ ಉಡದಂಜಿ ಸೊಲ್ಮೆಲ್ಲ ಸಂದಾವಂತುಲ್ಲೋ ಅಕ್ಕಲಿಗೆ ನಾನಲ್ಲ ಈ ಕಲಾ ಸರಸ್ವತರ ಸೇವೆ ಮಲ್ಪೆರೆ ಒಂಜಿ ಅವಕಾಶ ಆಯುಷ್ ಆಯುರ ಭಾಗ್ಯ ಕರುಣಿಸಲು ಪಡೆಕೆ ನೋಡಿತು ಅಶೋಕ್ ಶೆಟ್ಟಿ ಸರಪಾಡಿ ಯಕ್ಷಗಾನ ಕಲಾವಿದರು ಅಕ್ಕಲಿಗೆ ಒಂಜಿ ನಮ್ಮನ ನೆನಪಿನ ಕಾಣಿಕೆ ಕೊರ್ರೆ ಬಡತು ಎಂಕಲ ಈ ವೇದಿಕೆಗೆ ಚಾವಡಿಗೆಲ್ಲ ತಂತುಲ್ಲ ದೇಡದ ಬುಕ್ಕ ನಾನು ಒಂಜಿ ಸಭಾ ಕಾರ್ಯಕ್ರಮ ನಡಿಪೇರುಂಡು. ಈ ಸಭಾ ಕಾರ್ಯಕ್ರಮಕ್ಕೆ ಕರ್ನಾಟಕದ ಸಂಸದೆ ಶ್ರೀ ಶೋಭಾ ಕರಂದ್ಲಾಜೆ ಆರ್ಲ ಅವೇ ರೀತಿ ಕಾಸರಗೋಡು ಜಿಲ್ಲಾ ಪಂಚಾಯತ್ ಸ್ಥಾಯಿ ಸಮಿತಿತ ಅವೇ ರೀತಿ ಮಸ್ತ್ ಕೋಟೇಲ್ ಕ್ಷೇತ್ರದ ಹಸರಣ್ಣಿರಲ ಬೈದೋಳ್ಯರು ದಯಮಾಂತದ ಆಗಲೇ ಈ ಚಾವಡಿಗೆ ಬರಡು ಪಂಡಿತಗಳಿಗೆ ನೋಡ್ತಿಲ್ಲ.